ಕ್ಯಾಬುಸ್ತು ಒಂದೊಪ್ಪನ ಮಾತಗಳೆಗ್ಲ ನಮಸ್ಕಾರ. ಯಾನು ನಿಗಲ್ಲ ಮೊಕೆದ ಅಶ್ವಿನಿಯ ಶೆಟ್ಟಿ. ಹ್ಯಾಪಿ ಹೋಲಿ. ಮಾತಗಳೆಗ್ಲ ಹೋಳಿ ಹಬ್ಬದ ಶುಭಾಶಯಗಳು. ಇನ್ನು ಯಾನು ಪೂರನ್ ಪೋಳಿ ಕಡ್ಲೆ ಬೇಳೆದ ಹೋಳಿಗೆ ಮಲ್ದೆ ಆಯ್ತ ವಿಡಿಯೋ ನಿಗಲ್ನೊಟ್ಟಿಗೆ ಶೇರ್ ಮಲ್ತಂದಲ್ಲೇ ನಿಗಲಿಗೆ ಇಷ್ಟ ಆಪುಂಡು ಎನ್ನದೆ ನಿಗಲ್ ರೆಸಿಪಿ ಟ್ರೈ ಮಲ್ತದ ಎಂಚ ಆಂಡು ಪಂಡದು ಎಂಕ ಕಮೆಂಟ್ ಸೆಕ್ಷನ್ ಇಡ ತೆರಿಪಾಲೆ. ಈ ಹೋಳಿಗೆ ನಿಗಲಿಗೆ ಇಷ್ಟ ಆಂಡ ಒಂದು ಲೈಕ್ ಕೊರ್ಲೆ, ನಿಗಲ ಫ್ರೆಂಡ್ಸ್ ನಗಲೊಟ್ಟಿಗೆ ಶೇರ್ ಮಲ್ತದ. ಫಸ್ಟ್ ಟೈಮ್ ಎನ್ನ ಚಾನಲ್ ಅನ್ನು ತೂಪಿನಗಲಿಂದ ಸಬ್ಸ್ಕ್ರೈಬ್ ಮಲ್ತದ. ಸೈಡ್ ಹಿಡಿತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲೆ. ಬಲ್ಲಾಲ್ಸ್ ಕ್ಯಾಬೂಸನು ಫೇಸ್ಬುಕ್ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಅಡ್ಲ ಫಾಲೋ ಮಲ್ಪ್ಲೆ. ಕಡಲೆಬೇಳೆದ ಹೋಳಿಗೆ ಅಥವಾ ಪೂರನ್ ಪೋಲಿ ಮಲ್ಪರೆಗೆ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ನಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ತೋಜ ಒಂದೊಲ್ಲೆ ಫ್ರೆಂಡ್ಸ್. ಫಸ್ಟಿಗೆ ಯಾನು ನೈಟ್ ನೆನೆತು ದೀತೇವೆ ಕಡಲೆಬೇಳೆನ ಅವನು ಡ್ರೈನ್ ಮಲ್ತದು ಬೆಚ್ಚಾತಿನ ಪ್ರೆಷರ್ ಕುಕ್ಕರ್ಗೆ ಪಾಡೊಂದುಲ್ಲೆ 1/4 kg ತುಂಡು ಓವರ್ ನೈಟ್ ನೆನೆತು ದೀತಿ ನೈಟ್ ಅಷ್ಟಾದ ರೆಡ್ ವಿಸಿಲ್ ಯಾವು 3 ಗ್ಲಾಸ್ ನೀರು ಆ್ಯಡ್ ಮಲ್ತೆ ರೆಡ್ ವಿಸಿಲ್ಗೆ ತಂಡ ಇಂಕಲ್ಲ ಕಡಲೆಬೇಳೆ ಹದ ಬೇಯ್ಪುಂಡು ಅವೇನು ಪ್ರೆಷರ್ ರಿಲೀಸ್ ಆಗಿ ಬೊಕ್ಕ ಅರ್ತದ ಬೆಚ್ಚಾತಿನ ಬಣಾಲೆಗೆ ಪಾಡೊಂದುಲ್ಲೆ. ಸಪೋಸ್ 4 ಗಂಟೆ ನೆನೆತದಿಂದ ಒಂಜಿ 3 ವಿಸಿಲ್ ಪಾಡ್ಲೆ. ಈಗ 1 ಬೌಲ್ದಾತ್ ಬೆಲ್ಲ ಮಸ್ತ್ ತೀಪೆಲ್ಲ ಎಡ್ಡೆ ಆಪುಜಿ ಹೋಳಿಗೆಗೆ. ಅತ್ತು ತೀಪೆ ಜಾಸ್ತಿ ಬೋಡು ಪನ್ಪಿನಾಗಲ್ಲ ಒಂತ ಜಾಸ್ತಿ ಪಾಡೊನ್ನೆ ಬೆಲ್ಲ ನಾತೆ ಕರೆಕ್ಟ್ ಅದೊಂದು ಮಿಕ್ಸ್ ಕೊರ್ಕ. ಈ ಸ್ಟಫಿಂಗ್ ಎಂಕಲ್ಲ ರೆಡಿ ಆವರೆಗೆ ಒಂತೆ ಟೈಮ್ ತಗೊಂಡು ಒಂದು ಬೆಲ್ಲ ಫಸ್ಟಿಗೆ ನೀರಾದು ಬಣಲೆದ ಮಿಕ್ಸರ್ ನೀರು ಹಾಪುಂಡು ಅವೆಡ್ ಬೊಕ್ಕ ಕೂಡ ಗಟ್ಟಿಯ ಒಂದು ಬರ್ಪುಂಡು. ಮೀಡಿಯಮ್ ಫ್ಲೇಮ್ಡೆ ಈ ಪ್ರೊಸೀಜರ್ ನಾನು ಮಲ್ತೊಂದುಲ್ಲೆ ಫ್ರೆಂಡ್ಸ್. ತುಲೆ ಇತ್ತೆ ಮಸ್ತ್ ನೀರಾಂಡು ಬೆಲ್ಲ ಸುಮಾರಾದ ಕರಾಂಡು. ಆರ್ಗ್ಯಾನಿಕ್ ಬೆಲ್ಲ ಯೂಸ್ ಮಲ್ಪುನಗಲು ಮಲ್ತೊನ್ನೊಲಿ ಕಲರ್ ಮಾತ್ರ ಒಂಚೂರು ಕಪ್ಪು ಬರ್ಪುಣಾತೆ ಹೋಳಿಗೆದ. ಒಂತೆ ಏಲಕ್ಕಿದ ಪೊಡಿ ಪಾಡಿ ಉಪ್ಪು ರುಚಿಗೂ ಬೋಡು ಪನ್ಪಿನಗಲು ಒಂಜಿ ಇರೇತಾತು ಉಪ್ಪು ಪಾಡೊನ್ನೆ ಒಂಜಿ ಇರೇತ ಸೈಡ್ಗೆ ಪಾಡುವೆರತ್ತೆ 1/4 ಸ್ಪೂನ್ ದಾತಿ ಯಾವುಂಡು ಕೂಡ ಒಂತೆ ಗಟ್ಟಿ ಆವಂಬತ್ತನ ತೂಲೆ ಮಿಡಲ್ ಇಡ ಕೈ ಆಡ ಒಂದು ಉಪ್ಪು ಗೈಜಿಂಡ ಅಡಿ ಪತ್ತುಂಡು ತೂಲೆ ಡ್ರೈ ಆವಂಬತ್ತನ್ನು ನೀರು. ಎಸ್ ಕಂಪ್ಲೀಟ್ ಆದ ಡ್ರೈ ಆಗಿ ಬೊಕ್ಕ ಫ್ಲೇಮನ್ನು ಆಫ್ ಮಲ್ಪ್ಲೆ. ಈ ತಾಂಡ ಯಾವು ಚಪ್ಪ್ಯಾನಗವು ಕೂಡಲ ಗಟ್ಟಿ ಆಪುಂಡು ಚಪ್ಪೆ ಆವಡವು ಬೊಕ್ಕ ಮಿಕ್ಸರ್ ಪಾಡ್ರೆ ಉಂಡು. ಇತ್ತೆ ಒಂಜಿ ಮಲ್ಲ ಮಿಕ್ಸಿಂಗ್ ಬೌಲುಗು 1/2 kg ದಾತ ಮೈದಾ ಆ್ಯಡ್ ಮಲ್ತೆ. ಐಕ್ 1/2 ಟೇಬಲ್ ಸ್ಪೂನ್ ದಾತು ಮಂಜಲ್ದ ಪೊಡಿ ಜಾಸ್ತಿ ಪಾಡಂಡ ಐತನೇ ಸ್ಮೆಲ್ ಬರ್ಪುಂಡು. ರುಚಿಕ ಬೋಡಾಯಿನಾತು ಉಪ್ಪು ಪಾಡ್ದು ಡ್ರೈ ಇಂಗ್ರೀಡಿಯೆಂಟ್ಸನ್ನು ವರ ಮಿಕ್ಸ್ ಮಲ್ತದು ಬೊಕ್ಕ ಬೋಡಿತ್ತಿನಾತೆ ನೀರು ಪಾಡ್ದು ಕಲಡ ಒಂಗ. ಎಸ್ ಈ ಹಿಟ್ಟದ ಕನ್ಸಿಸ್ಟೆನ್ಸಿ ಚಪಾತಿ ಹಿಟ್ಟದ ಲಕ್ಕತ್ತು ಒಂಚೂರು ಕೈ ಕಂಟು ಲಕ್ಕ ಉಪ್ಪೋಡು ತೋಜಾವೆ ತೂಲೆಯಾನ. ಅದಾಗ ಮಾತ್ರ ಎಂಕಲ್ ಹೋಳಿಗೆ ಸಾಫ್ಟ್ ಆದ ಬರ್ಪುಂಡು. ಎಸ್ ತೋಲೆ ತಲೆ ಇಂಚ ಉಪ್ಪೋಡು ಸ್ಟಿಕ್ಕಿ ಡೋ ರೆಡಿ ಮಲ್ಪೊಡು ಎಂಕಲ್. ಮಂಜೋಲ್ದ ಪೊಡಿ ಬೊಡ್ಚಿ ಪನ್ಪಿನಾಗಲು ಒಂತೆ ಕಲರ್ದ ಪೊಡಿಲ ಪಾಡೊನ್ನೊಲಿ ಶೀರಾ ಕಲರ್ ಒಂತೆ ಎಣ್ಣೆ ಪಾಡ್ದು ಕೂಡ ನೆಡ್ ಮಲ್ತೆ. ಎಸ್ ಅಂತೆ ಎಣ್ಣೆ ಪಾಡ್ದು ಮುಚ್ಚುದೀದು ಎಂಕಲ್ನ ಸ್ಟಫಿಂಗ್ ಅನ್ನೋರ ಮಿಕ್ಸಿಗೆ ಪಾಡ್ಗ ಚಪ್ಪೆ ಅದು ಉಪ್ಪುಣಿತ್ತೆ. ಎಸ್ ಅವೇನು ಮಿಕ್ಸಿಗೆ ಪಾಡಿಯೇ ತೂಲೆ ಕಂಪ್ಲೀಟ್ ಆದ ಚಪ್ಪೆ ಆದ ಗಟ್ಟಿಲ ಆತಂಡು ಅವೇನು ಒಂಜಿ ಸುತ್ತು ತಿರ್ಗಾಗ. ಎಸ್ ಅವಲ ರೆಡಿ ಮಲ್ತೊಂಡೆ ಯಾನು ಹಿಟ್ಟೆಲ್ಲ ಇಂಕಲ್ನ ಪರ್ಫೆಕ್ಟ್ ಆತಂಡು ತೂಲೆ. ಐತೆ ಒಂಜಿ ಲಿಂಬೆ ಗಾತ್ರದಾತು ಸ್ಟಫಿಂಗನ್ನು ಕಡಲೆಬೇಳೆದ ಮಿಶ್ರಣನ ಸಪ್ರೇಟ್ ಮಲ್ತೊಂಗ
ಕೈ ಕೊಂತ ಎಣ್ಣೆ ಪಾಡೊಂಡೆ ಎಣ್ಣೆ ಎಡ್ಮೆದೆಣ್ಣೆಲಾಗೆ ತೊನ್ಲೆ ಅತ್ತಂದೆ ಓ ಸನ್ಫ್ಲವರ್ ಆಯಿಲ್ ಹಾಪುಂಡು ವೆಜಿಟೇಬಲ್ ಆಯಿಲ್ ಎಸ್ ತಾರಾಯ್ದೆಣ್ಣೆ ಬೊಡ್ಚಿ ಅವೇನು ಕರೆಕ್ಟ್ ಆದ ಉಂಡೆ ಮಲ್ತದು ದಿಯೆ ತುಲೆ ಇತ್ತೆ ಲಿಂಬೆ ಗಾತ್ರದ ಹಿಟ್ಟನ್ನು ಸಪ್ರೇಟ್ ಮಲ್ಪುವೆ ಇತ್ತಾಯ್ತ ಉಲಾಯಿ ನಮ್ಮ ಸ್ಟಫಿಂಗ್ ದೀದು ಎಸ್ ಎಂಚ ಮಲ್ಪುವೆ ಅಂತ ಕರೆಕ್ಟ್ ಆದ ತೂಲೆ ಫ್ರೆಂಡ್ಸ್ ಎಜ್ಜಸ್ಸನ್ನು ಕರೆಕ್ಟ್ ಆದ ಸೀಲ್ ಮಲ್ಪೋಡು ನಮ್ಮ ಆಲೂ ಪರಾಟಗ ಮಾತ ಎಂಚ ಎಜ್ಜಸ್ಸನ್ನು ಕ್ಲೋಸ್ ಮಲ್ತದು ಮಿಶ್ರಣನ ಸ್ಟಫ್ ಮಲ್ಪುವ ಅಂಚನೆ ಮಲ್ಪೋಡು ಎಸ್ ಕಿಂಜ ಮಿನಿ ಹೋಳಿಗೆ ಮಲ್ಪುನಾಗಲು ಒಂತೆ ಮಿಶ್ರಣ ಅಂದೆ ತೊಂದು ಮಲ್ತನ್ನಾಂಡು ಒಂದೇ ಚಪಾತಿ ಹಿಟ್ಟದ ಪ್ಯಾಕೆಟ್ ಕಟ್ ಮಲ್ತದೀತೆ ಐಟು ಎಣ್ಣೆ ಪಾಡ್ದು ಕೈತ ಬಿರೆಲೆಡೆ ಫ್ಲಾಟ್ ಮಲ್ತೊಂದುಲ್ಲೆ ಲಾಟರ ಆಪುಜಿ ಒಂದು ಆಯ್ನಾತ್ ಎಣ್ಣೆಡೆ ಫ್ಲಾಟ್ ಮಲ್ತೊನ್ನೋಡು ಪ್ಲಾಸ್ಟಿಕ್ ಸರ್ಫೇಸ್ ಪಾಡ್ದು ಏತ ತೆಳು ಆಪುಣ ಆತ ತೆಳು ಮಲ್ಪ್ಲೆ ಅವು ಏತ್ ತೆಳುಲ ಮಲ್ಪೋಲಿ ಇತ್ತವೆ ನಿಧಾನವಾದ ದೆಪ್ಪೆ ತುಲೆ ಎಸ್ ಇಂಚ ಸಪ್ರೇಟ್ ಮಲ್ತದು ಬೆಚ್ಚಾತಿನ ತವಕ್ ಪಾಡ್ದು ಮೀಡಿಯಮ್ ಫ್ಲೇಮ್ಡ್ ಕಾಯಾವೆ ಐತ ಕಂದು ಬಣ್ಣದ ಸ್ಪಾಟ್ಸ್ ಬರ್ಪುಂಡು ಬ್ರೌನ್ ಕಲರ್ ಸ್ಪಾಟ್ಸ್ ಒಂತೆ ತುಪ್ಪನ ಪಾಡ್ದು ಕಾಯಾಂಡ ಇಂಕಲ್ನ ಹೋಳಿ ಸೂಪರ್ ಆಪುಂಡು ಈ ಒಂಜಿ ರೆಸಿಪಿ ಮಲ್ತಂಡ ಇಂಕಲ್ ಮಾತಗಲೆಗ್ಲ ಇಷ್ಟಲ ಆಪುಂಡು ಮಲ್ಪರೆಗ್ಲ ಮಸ್ತ್ ಈಸಿ ಉಂಡು ಒಂದು ತುಪ್ಪನೊಂತೆ ಸ್ಪ್ರಿಂಕಲ್ ಮಲ್ತೆ ಎಂಕಲ್ ಪಿದಾಯಿಡ್ ಕನನಾಗ ಮಸ್ತ್ ಬಂಗ ಅಂದು ತೋಜುಂಡು ಮಲ್ತಂಡ ಅವು ಮಸ್ತ್ ಈಸಿ ರುಚಿಲ ಮಸ್ತ್ ಎಡ್ಡೆ ಅದುಪ್ಪುಂಡು ಎಸ್ ಒಂತೆ ತುಪ್ಪನ ಪಾಡಿ ಸರ್ವಿಂಗ್ ಟೈಮ್ ಇಡ್ಲ ಅಂಚನೆ ಬೆಚ್ಚ ಬೆಚ್ಚ ಹೋಳಿಗೆ ದೊಟ್ಟುಗು ಒಂತೆ ತುಪ್ಪ ಕೊರುಂಡ ಮಾತಗಲೆಗ್ಲ ಇಷ್ಟ ಆಪುಂಡು ಖುಷಿ ಆಪುಂಡು ಸರ್ವಿಂಗ್ ಪ್ಲೇಟಿಗೆ ಟ್ರಾನ್ಸ್ಫರ್ ಮಲ್ತೆ ಯಾನು ಸೊ ಬೆಚ್ಚ ಬೆಚ್ಚ ಕಡಲೆಬೇಳೆ ಹೋಳಿಗೆ ತುಪ್ಪದೊಟ್ಟುಗು ಟೇಸ್ಟ್ ಮಲ್ಪರ ರೆಡಿ ಆತಂಡು ನಿಗಲ್ಲ ಟೇಸ್ಟ್ ಮಲ್ಪ್ಲೆ ಎಂಚ ಆಂಡು ಪಂಡದ ಇಂಕ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಲ್ಪುನ ಮೂಲಕ ತೆರಿಪಾಲೆ ಫ್ರೆಂಡ್ಸ್. Happy Holi. Thanks for watching.